ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ಶಿಟ್ಟಿ ರಿಯಾನ್ಶ್ ಲಕ್ಷ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲಿಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಏನೋ ಸ್ಪೆಷಲ್ ಪನ್ನಗ ಇನಿ ಮಲ್ದ ಎಂಕುಲು ಚಿಕನ್ ದೊಟ್ಟುಗು ಬೆಚ್ಚ ನೀರು ದೋಸೆ ಸೊ ತಿನ್ಕ ಬಲ್ಲಿ. ದಾದ ಮಲ್ತೊಂದುಲ್ಲ ಪಂಡ ಕೈ ಪುಂಡು ಅಂತೆ ಕೋಡೆದ ಬೊಕ್ಕ ಇನಿಯಾನ ಒಂದು ಪದನೆಂಟು ತುಲೆ ನೀಲಿ ಕಲರ್ದ ಅವು ಪತ್ತೈತೆ ಅವೇನಿಂಚ ತುಂಡು ಮಲ್ತು ದೀತೆ ಇಂಚ ನಡುಟು ಐಕ್ ನಾವು ಊಲಾಯಿ ಜಿಂಜಾದು ಮಲ್ಪುಗ ಅಂದು ಶೇಂಗ್ದಾನ ಒಂಚ ಮಲ್ತದ ಆಯ್ತಾ ಊಲಾಯಿ ಮಸಾಲ ಮಲ್ತದ ಊಲಾಯಿ ಜಿಂಜಾದು ಮಲ್ಪು ಬಾರಿ ಲಾಯ್ ಕಾಪು ಟೀಕೆ ನಮ್ಮ ಮಲ್ಪುಗ ಬೊಕ್ಕ ದಿಕ್ಕು. ಹಾಯ್, ನಾನು ಕೂಲ್ ಬರ್ತನ್, ನಾನು ಒನ್ನಾಚ್ ಬಂದನ್, ನಾನು ಇಲ್ಲ ಬರ್ತನ್ ಕೂದಂ ಇದೇನು ಆಲ್ತಂದಿಲ್ಲ ದೇವೆ ನಾನು ಟಿವಿ ಓಕೆ ಬಾಯ್. ಚಾ ಕುದಿಯೊಂದುಂಡು ನಮ್ಮ ಬಯ್ಯದ ಅಂಚೆನೆ ಚಾ ತೊಟ್ಟುಗು ತಿಂಡ್ರೆ ಮೂಲು ಕಾರಿಲ್ಲ ರೆಡಿ ಉಂಟು. ನನ್ನ ಚಾ ಪರ್ದು ಬೊಕ್ಕ ತಿಕ್ಕುವೆ. ಹಾಯ್ ಮಾತೆರೆಗ್ಲ ಬಯ್ಯದ ಚಾ ಪೂರ ಆಂಡಿತ್ತೆ ಜೋಕುಲ್ಲ ಶಾಲೆ ಹಿಡ್ದು ಪೂರ ಬೈದಿರು ಮಲ್ಲ ಮಗೆ ದಾದನ ಮಲ್ತಂದಲ್ಲೇ. ಹಾಯ್ ಹಾಯ್, ഞാൻ ഓതൊന്നുമില്ല. ಏನು ಓದೋನು? ಒಂಬತ್ತೊಂದು ಸ್ಟೋರಿಯಾ? ಹಾಂ, ಓ ಸ್ಟೋರಿ ಬುಕ್ ಒಂದು ಒಂಬೆಡ್ದ. ಏನು ಸ್ಟೋರಿ ಬಂತಕ್ಕ? ಅವು ಪೂರ ವಾಂಬ್ಯಾಟದ ಫ್ರೆಂಡ್ಸ್ ಪೂರ ಬಚಾಯೆ ವಾಂಬ್ಯಾಟ್ ಬೊಕ್ಕಾಗ್ಲು ಒಂದು ಒಂಜಿಗೆ ವಾಂಬ್ಯಾಟ್ ಒಂಜಿ ಡಿಗ್ ಹೋಲ್ ಮಂತೆ ಬೊಕ್ಕಾಗ್ಲು ಒಂದು
ಪೋಯರೆ ಬಯ್ಯ ಒಂದು ಹವಾ ತಿನ್ನರೆ ಇತ್ತೆ ಅಗ್ಲು ಇತ್ತೆ ಅವು ಖತ ಮಾಡಿತ್ತೆ तो चलो बाय ಅಮ್ಮ ಪಾತ್ರೆ ಇತ್ತೆ ಫ್ರೆಂಡ್ಸ್ ಚಲೋ ಬಾಯ್ ಎನ್ನ ಕುಂಟು ತುಲೆ ಮಡ್ಪರೆಗ್ ರಾಶಿ ಬೂರ್ದೋಡು ಚಲೋ ಒಂದು ಪೂರ ಮಲ್ಪ ಎಂಕುಲು ಒಕ್ಕ ಎಲ್ಲದ ವ್ಲಾಗರ್ ತಿಕ್ಕೋ ಏನಂಟಲ್ಲ ಚಾಲೆಂಜ್ ಇಜಿಂಡ ತೂಕ ಡೈಲಿ ವ್ಲಾಗ್ ಮಲ್ಪನೆ ಏನ ತೂಪೇನ ಚಲೋ ಬಾಯ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮದ ಬಂದೆ ಶೇರ್ ಮಲ್ಪಲೆ ಮಾಡ್ತಾರೆ ಥ್ಯಾಂಕ್ ಯು.